ಒಂಜಿ ಕಂಡನಿ ಬನ್ನಾಗ ಈಚನ ಚಿರಿ ಬೀರಿ ಬಾತಿರ ನಂದೆ ಅದಕ್ಕೆ ಒಂಜಿ ಬೆಡ್ಡದ ಕಂಡನಿ ಒಂಜಿ ಮೂಡುಡು ಬನ್ನಾಗ ಪೆದಮ್ ಒಲ್ನ ಪಕರೇಜಿಲ್ಲ ಏಪ ತುಣ್ಣಲ್ಲ ಇತ್ತಿನೇನೆ ಒಂಜಿ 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 ಕಂಡನೆ ಎಡ್ಡೇರು ಬಾತಿರುವನ ಈ ಏಪ ತುಣ್ಣಲ್ಲ ಬಬ್ಬೆ ಪಾಡ್ನು ಏಪ ತುಣ್ಣಲ್ಲ ಒಂಜಿ ಅಲಾರಾಮ್ ಕಾಣತ್ತದಿಂದ ನಿಕ್ಲೇರ್ದಾವು ಅವಂಡ ಬೊಬ್ಬೆ ಪಾಡ್ನಾಗ ಕುಟ್ಟುಂಡ ಮಣಿಪನೆ ಗುಳ್ಳುಂಡು ನಿನ್ನಂಚಿನ ಪಡೆದು ಏತು ಬೊಬ್ಬೆ ಪಾಡ್ನಲ್ಲ ಕುಟ್ಟುಂಡ ತುರ್ತುಂಡಲ್ಲ ಮಣಿಪದೆ ಗುಳ್ಳು ಜಾಲು ಅವು ಸೈ ಆಡು ಮೂಲು ಚಿನ್ನು ಎಂಚೊಲ್ಲಲು ಆ ಆಲ್ ಚಿನ್ನು ಯಾಂದಾಲತ್ತುಡು ದಾಯಗ ಮಾರಾಗಿ ನಿಕ್ಕುಲ್ ದಾಯಗ ನಿಕ್ಕುಲ್ ಮಂಡೆ ಚಲಕವರು ಒಂಜಿ ಎಡ್ಡೆ 3 ರೂಪಾಯಿ ನೀನು ಒಂಜಿ ಮಲ್ಲ ಸಾಧನೆ ಮಲ್ತು ಬೈದೆ ಗೊತ್ತು ನಿಕ್ಕು ಈರಿ ಈರ್ನ ಜನ್ಮಡ್ ಸಾಧನೆ ಮಲ್ತಾರೆ ಈರು ಸಾಧನೆ ಮಲ್ತಾರಲ್ಲ ಏ ಬೊಡೇದಿ ಅರು ಪೆತ್ತಾಕೋ ಏಕ ದಿನ ಆತ ಓ ಚೆರಕೋ ಅಂಸನಿ ಅವು ಹಾರು ಕುತ್ತೇಕೋ ಓ ಅಂಡದಾನೆ ನಾಲ್ಗಾರು ಉಂಡತ್ತ ಒಂಜೇ ಲೆಕ್ಕ ಎಂಕಲ ದಿನ ಬೈದನು ಬತ್ತದಾತಂಡಿಯಾ ನಿನ್ನ ಕಂಡ ನೀ ಬಾರಿ ಮಲ್ಲ ಜನ ಆತೆ ಗೊತ್ತು ನಿಕ್ ಅಣ್ಣ ಸಸರ ಅಲ್ಪಚ್ಚಿ ಅತ್ತ ಮಜಾ ಸಾಕಾಕಲಿ ಏ ಬಲಂಬೆ ಯಾವ ಯಾವ ಅಲ್ಲ भाइयों और बहनों, आज हम हमारा अप्पेबासी तुलु में बात करते हैं। ಮಹಾಜನ ಬಂಧುಲೆ, ಇನಿ ಮಂಗನಿಂದ ಮಾನವ ಪಲ್ಲೆಕ ನಾಯಿರ್ದು ನರಮಣಿ ನವ ಬಾಲಮಂಗಲಡು ಓದುದ. ಇನಿ ಓವೇ ವ್ಯಕ್ತಿ ಚಲ್ಲು ಚಲ್ಲು ಮಲ್ಪುನಾವಡು ನಾಚಿಗೆಟ್ಟುನಾವಡು ಅತ್ತಂದ ಹಾಗೆ ನಾಯಿಂದ ನೆರ್ಪುನಾವಡು ನಿನ್ನ ಮಾತಾ ಯಾನು ಕಡಾ ಖಂಡಿತವಾದ ಖಂಡಿಸಾವ ಅಂದು ಒಂಜಿ ವ್ಯಕ್ತಿ ಚಲ್ಲ ಅಂದು ಚಲ್ಲ ಆದುಪ್ಪು ಆಡ ఆయన ఆయన ನಾಚಿಕೆಟ್ಟನಾಡು ఆయన ನಾಯಿಂದ ಲೆಪ್ಪುನಾಡು ಅತ್ತಂದ ಓಲ್ ತಿಕ್ಕಿನಾರು ಓ ಬಲಮೆ ನಾಯಿ ಅನ್ಪುನಾಡು నేను ಮತ್ತ ಮಲ್ಪೆರ ಬಲ್ಲಿ నువ్వు మత సమత్తుంది యాను పనొందుల్ల. ಉದಾಹರಣೆ ನಮ್ಮ ಶೇಖರನ್, ನಮ್ಮ ಶೇಖರನ್ನಾಗ ಈ ಸಮಾಜಡು ಮಾತಿರ್ಲ ಅಲ್ಪೇಂದು ಪನ್ಪೆ ಮಾತಾ ಧರ್ಮದ ಕುಲ್ಲ ಅರೆನ್ ಬಟಿಂಗೇಂದು ಪನ್ ಅಣ್ಣ ಯಾನು ಅರೆನ್ ಅಲ್ಪೇಸಿ ಪನ್ಪನೇನು ರಡ್ಡು ಕನ್ನಡ ತೂದು ಬತ್ತಿನ ಯಾನು ಊರ್ದಕಲ್ ಬುಡಿ ಊರ್ದಕಲ್ ಮಲ್ಲತ್ತು ಅಣ್ಣ ಅರ್ಣನಿ ಸ್ವಂತ ಇಲ್ಲದಕಲು ಅರ್ಣ ಬೊಡಿದಿಯರ್ಲು ಅರೇನು ಬ್ಯಾ ಬೆಸ್ಟ್ ಜನ ಇಂದು ಈತನೇಟ ಪಂತೇರಾ ಪಂತೇರಾ ಸಣ್ಣ ಮೀರನಿಗೆ ಈ ಭಾಷಣ ಅಲ್ಪರಿ ಇದಾನೆ ರಾಜಕೀಯ ವಾಕ್ಯ ಮೇಮೂಲು ಇನ್ನು ಅಮ್ಮಾರ್ಲು ಉಳ್ಳ್ಯಾರ ಇನ್ನ ಕುಟುಂಬದಾಗಲು ಉಳ್ಳ್ಯಾರ ಅವಳು ಎದುರು ಅಡ ಬನ್ ಅಲ್ದ ಬನ್ ಸಾಧನೆ ಮಲ್ದಿ ನಾನು ಬನ್ ಅಲ್ದ ಏ ಓ ಪಂಜ ದಾದ ಮೆನಿನ ಏರು ಕಂಡನಿ ಆ ಅವಳ ಕಂಡನಿ ಅದೇ ಆತ ಸಸಾರ ಏರಿಯಲ್ಲಿ ಬಂಗಾರ ಬಂಗಾರ ಜನ ನೀ ಅಂಚಿನ ವ್ಯಕ್ತಿ ನಿಗಲು ಚಲ್ಲ ಮಲ್ತೊಂದುಲ್ಲರತ ಇಂಚಿನ ಸಾಧನೆ ಮಲ್ತೀರಿ ಇಂಚಿನ ಸಾಧನೆ ಮಲ್ತೀರಿ ಇನಿ ಯಾರನ್ನ ಸಾಧನೆಗೆ ದೇಶ ವಿದೇಶ ಕಾಲ್ ಬರ್ಪುಂಡು ಎಲ್ಲ ಕಾಂಡ ಪೇಪರ್ ಇಡಲ ಮಾತಾ ವಿಷಯ ಬರ್ಪುಂಡು ನಾನು ಇದನ್ನ ನಾಡೊಂದು ಬರ್ಪೀರು ಅರ್ಣ ಬುಡಿದಿಗೆ ಅರ್ಣ ಬುಡಿದಿಗೆ ಅಪಗ ಇರ್ ದಾನ್ವಾರು ಇಂಚಿನ ವ್ಯಕ್ತಿನ ಇರು ಚಲ್ಲ ಮಲ್ಪರದಿ ಈರ್ಲ ಒಂಜಿ ಪುಂಜವ್ವ ಈರ್ಲ ಒಂಜಿ ಅರ್ಣ ಬೊಡೈತಿಯ ನೀ ವಾಟ್ಸಪ್ ಪಾಡು ಇನ್ಸ್ಟಾಗ್ರಾಮ್ ಆಡು ಐರೊಕ್ಕ 5 ಸ್ಟಾರ್ ಆಡು ಮಾತಿಟ್ಲ ಅರ್ಣನೇ ಸುದ್ದಿ ಶೇಖರಿ ಶೇಖರಿ ಕಮಿಂಗ್ ಬ್ಯಾಕ್ ಶೇಖರಿ ಎಂಚಿನ ವ್ಯಕ್ತಿ ಎಂಚಿನ ಚಲ್ಲ ಮಲ್ತಂದುಲ್ಲ ನೀ ನೇ ಆರು ಏರು ಗೊತ್ತುಂಡೆ ಆರು ನಿಕ್ಲ ಪಾಲ್ದ ಒಂಜಿ ತಾವರೆ ನಿಕ್ಲ ಒಟ್ಟಿಗೆ ತಾವರೆ ಈತನೇಟ ದಾಯ ಗೊತ್ತಾತಿಜ್ಜಿ ಗೊತ್ತುಂಡೆ ಅರ್ಧಂಬರ್ಧ ಕೆಸರ ನಿಕ್ಲೆಗೆ ಅವು ತಾವರೆಂದು ಗೊತ್ತಾಯ್ನೇ ಅವು ತಾವರೆಂದು ಗೊತ್ತಾವಡಂದ್ರೆ ಊರ್ದಕ್ಕಲು ಕೆಸರು ಒಚ್ಚುಡಿ ಊರ್ದಕ್ಕಲು ಕೆಸರು ಒಚ್ಚಿನೇಟು ದಾದಾಂಡು ಇನಿ ಗೊತ್ತಾಂಡು ಅವು ಖಾಲಿ ತಾವರತ್ತು ಕೆಂಪುದ ತಾವರ ಅಲ್ಲೇ ಅಂಚಿನ ವ್ಯಕ್ತಿ ನಿಕ್ಲು ಸಲ್ಲ ಮಲ್ಪೆರ ಪಿದರ್ದರತ್ತ ನಿಕುಲ್ಲ ಒಂಜಿ ಪುಂಜವ ಪುಂಜವ ಅಂದ್ ಕೇನ್ಯಾನು ದಾದಾ ಸಾಧನೆಂದು ಕೇಂಜರ ಇರು ದಾದಾ ಸಾಧನೆಂದು ಕೇಂಜರ ಆರು ಭಾರಿ ಮಲ್ಲೊಂಜಿ ಗೊಬ್ಬುಡು ಪಾಲ್ ಪಡೆಯುದು ಪನಲ್ಡ ಗೊಬ್ಬುಡ ಗೊಬ್ಬುಡು ಅಂಚಿನ ಗೊಬ್ಬುಡು ಗೆಂದಿದ್ದು ಬೈದಿನಾರಾರು ಕ್ರೀಡಾ ಕೂಟೋಡು ಯಾನಿನ ಪಾಲ್ ಪಡೆತ್ತೆ ಕ್ರೀಡಾ ಕೂಟಡು ಪಾಲ್ ಪಡೆದಿನಾರಾರು ಕ್ರೀಡಾ ಕೂಟಡ ಅಲೇ ಅತ್ತುಬೆ ಒಟ್ರೆ ಕ್ರಿಕೆಟ್ ಡಾ ಅಪಣ ಕಬಡ್ಡಿ ಅಪಣ ಫುಟ್ಬಾಲ್ ಬೊಕೊಯ್ಟ್ ಇಟ್ಲತ್ತಾಯ್ತು ಇಟ್ಲತ್ತು ಭಾರಿ ಸ್ಪೆಷಲ್ ಗೇಮ್ ಆ ಕ್ರೀಡಾಕೂಟ ಬೇತ ಊಲತ್ತು ಎಂಗುಲು ಏಪಲ ಉಲ್ಲಾಸ ಬಾರ್ಗ ಗಂಗಸರ ಪರ್ರ ಪೋ ಅಂತ ಗೊತ್ತುಂಡೆ ಆ ಉಲ್ಲಾಸ ಬಾರ್ದಕುಲು ಭಾರಿ ಮಲ್ಲೊಂಜಿ ಗುಬ್ಬು ಆಯೋಜನೆ ಮಲ್ತೀರಿ ಹೌದಾದ ಪನ್ನಗ ಲಾಕ್ ಡೌನ್ ದಪಗ ಏರು ಮಲ್ಲ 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 ಕುಡಿಕುಲು ಉಲ್ಲೇರ ಅಕುಲುಲ ಗಂಗಸರ ಮದತದಿರ ಇಜ್ಜ ಪನ್ಪಿನ ಒಂಜಿ ಟೆಸ್ಟ್ಗೆ ಬೋಡಾದ ಒಂಜಿ ಗೊಬ್ಬುನ್ ನಡಪಾಯರು ಏರಾಯ್ನೆ ಮೂಕು ಮುಟ್ಟ ಪರ್ದು ಮತಿ ಕೇಟದ್ದು ಏತು ದಿನ ಉಪ್ಪೇನ ಫಸ್ಟ್ ಪ್ರೈಸ್ ಉಲ್ಲಾಸ ಟ್ರೋಫಿ ಅಪಗನೆ ಮಂಡೆಗೆ ಪೋಂಡು ಏರೇರೆ ನಾಡುನ ಬೊರ್ಚಿ ಆ ಜನ ನಮ್ಮ ಕೈತಲೆ ಉಂಡು ಅವೇನು ಯಾನೆ ಗ್ರಿಪ್ಪುಡು ಬತ್ತೊಂಡೆ ಯಾನೆ ಸೀದ ಪೋದು ಫಾರಂ ಫಿಲ್ ಅಪ್ ಮಲ್ತೆ ಶೇಖರಣ್ಣನ ಪುದರ್ ಕೊರಿಯೆ ಐಕು ಒಯ್ಕಲ ಜನ ಮೀರು ಸೂಟ್ ಆಪುಂಡು ಪಂಡದು ಮೀರೇನು ಕಡಪುರಿಯೆ ಆಲೆ ಇತ್ತ ಒಂದು ಪ್ರೈಸ್ ಉಲ್ಲಾಸ ಟ್ರೋಫಿ ಮೇರ ಕೈ ಶೇಖರಣ್ಣ ಬುಲಿಪರ್ಚು ಬುಲಿಪರ್ಚು ಯಾನ್ ಉಲ್ಲ ಬಣ್ಣತೆ ಯಾನ್ ಉಲ್ಲ ಬಣ್ಣತೆ ತೀಯರ ತೀಯರ ಈ ತುಂಬ ಪ್ರೈಸ್ ಹಾಕಿದ ದಾಯಿ ಬುಲಿಪು ದಾಯಿ ಬುಲಿಪುನು ನಿಕ್ಲೇಗ ಒಬ್ಬರ ಗೊತ್ತಾಪುಜಿ ಎಂಕ್ಲ ಫೀಲಿಂಗ್ ಅರ್ನ ಫೀಲಿಂಗ್ ಏರ್ಲ ಕೇನ್ ನೊಕಲಿಜ್ಜಿ ದಾಯಿ ಬಂಡ ಅವನೊಂಜಿ ಭಾರಿ ಮಲ್ಲ ಎಂಕ್ಲೆಗ್ ಒಂಜಿ ಮೋಸ ನಡತನು ಉಲ್ಲಾಸದಕುಲು ಆತ ಗೊಬ್ಬು ಮಲ್ಪನಗ ಎಂಕ್ಲೆಗ್ ಒಂಜಿ ದ್ರೋಹ ಮಲ್ತೇರು ರಡ್ಡು ದಿನ ಪರ್ದು ಮತಿಕೆಟ್ಟಿ ದಿನ ಸೇಸಪ್ಪಗ್ ಫಸ್ಟ್ ಪ್ರೈಸ್ ಕೊರಿಯರು ಆಂಡ ಅವ್ವೇ ಚರಂಡಿದ ಆಮೇಟ್ ಮೂಜಿ ದಿನ ಮತಿಗೆಟ್ಟು ದಿನ ಶೇಖರನ್ನಗ ದಾಲ ಇಜ್ಜಿ ಚರ್ಚಿ ಬಿಟ್ಟೆ ಸರಿ ಇಜ್ಜಿ ಅಪ್ಲಗ ನಾಡ್ರೆ ಸನ್ನಿ ಆಗ್ಲಿ ಖಾಲಿ ಸೇಸಪ್ಪಗ್ ಫಸ್ಟ್ ಪ್ರೈಸ್ ಅಪಗಂಡ ಆಮೇಟ್ ಜೈದಿನ ಮೆರೆಗೆ ದಾಲ ಇಜ್ಜ ಬುಡ್ಜಿ ಯಾನು ಬುಡ್ಜಿ ಮೆರೆನ್ ಮೆಂತೆ ಬುಗೆಲ್ದ ಪಾಡನ್ನು ಅಕ್ಲ ಎದುರ್ಗಿ ಮೆರೆನ್ ಎಂಕ್ಲೆಗ್ ಕೇಂಡನ್ ನ್ಯಾಯ ಬೋರ್ಡು ನ್ಯಾಯ ಬೋರ್ಡು ಬಂಡನ್ ಇದು ದಾದ ನಿಕುಲ್ ಮಲ್ತಿನ ಸಮಾನ ಆಗೇಂಡಿ ಸೀದಾ ಸುಪ್ರೀಂ ಕೋರ್ಟ್ ಪೋಪೆ ಬಂಡೆ ಸುಪ್ರೀಂ ಕೋರ್ಟ್ ಬರ್ಪೆ ಅಪಗ ನಿಕುಲು ಪಾತಿರ್ಲೆ ಬಂಡೆ ಅಲ್ಲ ಅಲ್ಲ ಸಮಾಧಾನಕರ ಬಹುಮಾನ ಕೊಡು. ಅಲ್ಲ ಸಮಾಧಾನ ಮಲ್ತಂದು ಸಮಾಧಾನಕರ ಬಹುಮಾನ ಶೇಖರಣ್ಯ ಜಿಂದಾಬಾದ್ ದಾದ ಬರ್ಬೇಕಿರು ನನ ಮಿನಿ ಎನ್ನ ಕಣ್ಣಲ್ಲಿ ಬಾರ್ದ ಹಂಚಿಲೇತಂದು ಮಿನಿ ಪೋಡಿ ನಿನ್ನ ಸೊಂಟ ಬಂದು ಪಾಡ್ರಂಡು ದಾ ಇತ್ತೆ ಕಾಲಿ ಕೆಪ್ತಂಡೆ ಬುಡ್ನೆತ್ತ ನನ ಕೊಟ್ಟೆ they ಓ ಅಂಸನಿ ದೊಲ್ಲ ಚಲ್ಲೆ ದೊಲ್ಲ ಚಲ್ಲೆ ಅಲ್ಲ they ಇನಿ ಪತಿ ಪೂಜೆ ಗೊತ್ತುಂಡೆ ಇರಕ್ಕೆ ಯಾನಿತ್ತೆ ಉಲೇ ಪೋದು ಪಿದೇ ಬಂದಾಗ ಮುಲ್ತುರ್ದು ಒಂಚು ಗಂಟಲ ಪೋಡಿ ಇರು ಹಾ ಅದೇ ಶೇಖರ್ ಕತ್ತನೆ ತತ್ತಿನತ್ತು ಸಾವ ನಿನ್ನ ದಿಗಲ್ಲಟದೆ ಅನವೆ ಬಿಲ್ಡಪ್ ಮಲ್ಪೆರೆ ಪೋಯಿ ಅದು ನಮ್ಮ ಏತು ಬಿಲ್ಡಪ್ ಮಾಡ್ಕೊಂಡಲ್ಲ ನೆಕ್ಕಲ್ನ ಅನೆ ಬಾರಿ ಈತೇತ ಚೂರ್ಲ ಮೊಗ್ಲಿಗೆ ಒಂಜಿ ನಮ್ಮ ಪರಿಸ್ಥಿತಿ ಅಂದ ಜಾಪುಜಿ ಏತು ಬಂಗೋಡು ಕಂಡ ಇದ್ದಾನೆ ನಮ್ಮ ಅವು ಮೊಗ್ಲಿಗೆ ಅಂದ ಜಾಪುನ ಅವೇ.